ಯಾನ್ ಇನಿ ಪಾಡ್ನ ವ್ಲಾಗ್ ಉಂಡತ್ತೆ. ಅವು ನಮ್ಮ ಕುಟುಂಬದ ದೈವ ದೇವರನ್ನ ಇಲ್ಲಡಾಕಿ ನಾವು ಕೋಲದ ವ್ಲಾಗ್ ಪಾಡ್ನು. ನೇರ್ ದುಂಬುದ ವ್ಲಾಗ್ ಯಾನ್ ನಿಕ್ಲೆಗ್ ಗಣಹೋಮದ ಬೊಕ್ಕ ಪುಂಡಿ ಪಣವು ಪಾಡ್ನ ವ್ಲಾಗ್ ಯಾನ್ ಆಲ್ರೆಡಿ ಅಪ್ಲೋಡ್ ಮಲ್ದೆ. ತೂಲೆ, ತೂದಿಜ್ಜಾರಂಡ ಐಕಾಡ್ ಪಾಡುವೆ, ಐಟ್ ಒಂಚೂರು ಚೆಕ್ ಮಲ್ಪಲೆ. ಆ್ಯಂಡ್ ಇನಿತ ವ್ಲಾಗ್ಡ್ ಉಂದುವೆ ನಮ್ಮ ಕೋಲದ ಪೊರಪುನು, ನಮ್ಮ ದೈವ ದೇವೆರ್ನ ಇಲ್ಲದ. ಸೊ ಮಿಸ್ ಮಲ್ಪೊಚ್ಚಿ ಗೈಸ್, ಕೋಲ ಸ್ಕಿಪ್ ಮಲ್ಪೊಚ್ಚಿ ಗೈಸ್, ಫುಲ್ ಎಂಡ್ ಮುಟ್ಟ ವ್ಲಾಗ್ ತೋಲೆ. ಅಂಚೆನೆ ಎನ್ನ ಚಾನಲ್ ಪೊಸತು ಒಂದು ಲರ್ದಾಂಡ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪಲೆ ಚಾನಲ್ಗೆ. ಅಂಚೆನೆ ಲೈಕ್ ಮಲ್ಪಲೆ, ನಿಕ್ಲ ಫ್ರೆಂಡ್ ಕೊಟ್ಟು ಪೂರ ಶೇರ್ ಮಲ್ಪಲೆ, ಓಕೆನಾ? ನನಗೆ ಆಲ್ರೆಡಿ ಕೋಲ ಸ್ಟಾರ್ಟ್ ಆತುಜಿ, ಪೂಜೆ ಆ್ಯಂಡ್ ಸೊ ಪೂಜೆ ಪೂರ ಆದ್ ಬರ್ತೀನಿ. ಮೂಲೊಟ್ಟಿ ಕುಲೋದು ಮಂಡೆ ಆಡ್ಬೋದು. ಕತೆ ಬಲ್ಲ ಕಾವಿರಿ ತೋಜುಂಡು. ಸೊ ಗೈಸ್, ನಮ್ಮ ಪೆತ್ತೆ ಇದು ಪೂಜೆ ಒಂದು ಬಲೆ ಪೋಕ. ದಾದ ಗೊತ್ತುಂಡೆ, ಅಲ್ಪ ಕೋಲ ಒಂದುಂಡು. ಎಣ್ಣ ಅಣ್ಣಲ ಮಾಮೂಲ ಇತ್ತೆ ಬತ್ತಿನ ಹತ್ರ ದುಬೈ ಹಿಡ್ದು. ಸೊ ಅವ್ಲು ಗಾಡಿದವಳು ಲೆಪ್ಪು ಅಂತಲೆ ಅಣ್ಣ. ಅಲೆ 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 ಬರ್ಪುನ್. ಅಣ್ಣ, ಮಾಮು ಬೊಕ ಮೆಗ್ಗೆ ಮೂರು ಜನ ಲ್ಯಾಂಡ್ ಆಯ್ನ. ಮಾಮು ಮೇರ್. ಮಾಮು ಮೇರ್, ಮಾಮು ಮೇರ್. ಯಾನ್ ಎಲ್ಲಿ ಅನ್ನೆ? ಯಾನ್ ಎಲ್ಲಿ ಅಣ್ಣೆ ಅತ್ತು ಅಣ್ಣೆ, ಅವು ಮೆಗ್ಗೆ ಆಮೆತ. ಸೊ ಜಸ್ಟ್ ಬತ್ ಲ್ಯಾಂಡ್ ಆಯ್ನ ಹತ್ರ ಇತ್ತೆ ಕೋಲಗೋಸ್ಕರ ಬತ್ತಿನಕುಲು ಅದೇ. ಇತ್ತೆ ಜಸ್ಟ್ ಕಣ್ಣೂರು ಬತ್ತೀನಿ. ಕೋಲ ಕುಕ್ಕುರಿಡೆ. ಪತ್ತು ದೈವಲು. ತೆಲ್ಪುತ್ತಿದೆ. ಹೊಸ ವರ್ಷದ ಶುಭಾಶಯಗಳು, Happy new year. Happy new year. Okay. ಆಡ ದಾಲೆಜ್ಜಿ ಬಚ್ಚಿದು ಪೋತು ನಾನು ಮಕ್ಲೆ ಬತ್ತು. ಬಚ್ಚಿದ ನಿದ್ರೆ ನಾಲ್ ದಿನ ಟೆಂಕುಲೋಲು ಹೊಸ ವರ್ಷದ ಅಂದು. ಕೋಡೆ ಬೇಲೆ ಮಂತ್ ಪಿದಾರ್ದ, 1 ಗಂಟೆ ಪಿದಾರ್ದ. ಇತ್ತೆ 6 ಗಂಟೆ ಬತ್ತು. ಕಣ್ಣೂರು ಹೋತು, ಕಣ್ಣೂರುಡ್ದು 5 ಗಂಟೆ ಬಜ್ಜಿ 2 ಗಂಟೆ ಅರ್ಧ. 2 ಗಂಟೆ ಇನ್ನು 10 ಗಂಟೆ ಪಿದಾರ್ತೀನಿ. ಈಜಂತ ಪ್ರಾ ಸೂಪರ್ ಪ್ಲಾನ್ 5 ಗಂಟೆ ಬತ್ತು ಮುಟ್ಟಿಯ. ಊರೆಲ್ಲ ಕೋಲ. ಟೈಮ್ ಬತ್ತು ಕೋಲ ಬತ್ತು ಮುಟ್ಟುದ ಬಂಡರ ಜೈದನ್ ಮಲ್ಲೆ ಎಜ್ಜಿದ ಅನ್ಪುನು. ಕೋಲ ತಿಕ್ಕುಂಡತೆ ತುಯ್ಯರೆ. ಈ ತಿಕ್ಕಂಡತೆ ಅಂದ ಅಂದ. ಪೂರ ಪೂರ ಕೇರಳದ ಕುಟ್ಟಲ ಕಾತಿರ್ತುಲೆ. ಚಾಮ್ ಚಾಮ್. ಬರ್ಪ ಇಂಕುಲ್ ಬೊಕ ಒನಸಿಗೆ ಬಲೆ ಕೋಲ ಇನ್ ಕುಕ್ಕಿರಿಡವೆ. ಆವ ಆವ. ಅಣ್ಣ ನಾಕಂದರಿ ಎಂಕ್. ಯಾನೆ ವೈಜ್ಜ. ಅಯ್ಯೋ. ಏನಾರ್ದು ಮಾಲ ನಿಕ್ ದಾದ ಬೋಡು. ಯವ್ವಾ ಯವ್ವೋ ಯವ್ವೋ, ಎಸ್ ಎಸ್ ಅಂದ. ಅದ. ಅಂದು. ಬೊಕ? ಬೊಕ. ಪರ್ಲ್ ದೋಜನ ಏನ? ಸೂಪರ್. ಅದೇ. ಅಣ್ಣ ಎನ್ನ ತತ್ತು. ನಿನ್ನರ್ ಜಾಸ್ತಿ. ಪೋಯಿ ಗೈಸ್ ಪೋಯಿ ಕೋಲ ತಿಕ್ ಕೋಲ ಬೊಕ್ಕ ತಿಕ್ ಕೋಲ ಎಂಕ್ಲೆ ಮಸ್ತ್ ಬೇಲೆ ವನಸ ಒಂದುಂಡಿತ್ತೆ ಶರುಳ ವೈದ್ಯರು ಜೀಜುಲ ವೈದ್ಯರು ತೆಲಿಗುಂದಿಲ್ಲ ಪೋಯ್ ವನಸ ಆ ಕುಟುಂಬದ ಕೋಲ ಗುಂಡತಿ ದುಬೈ ಹಿಡಿದು ಬೈದೇರು ಮೊಲ್ಲ ಶಾಲೆ ಮಲ್ಲ. ಇದು ಯಾನ್ ಪಂಡಲ್ಲ. ಅಭಿ. ಪಂಡಾರ್ಗೆ ಈಗ ರಜೆ ಕೊಡು. ಯಾನ್ ಬರ್ಪೆ, ಯಾನ್ ಬರ್ಪೆ. ಬರ್ಬಿದ್ದೀರಾ? ಏನ್ ಯಾನ್ ಬರ್ಪೆ ಅಪಗ ಬರ್ಪೆ ತೊಪ್ಪನಲ್ಲಿ ತುಂಬು. ಮುಲ್ಪ ಅನಿ ಅವು ಮಲ್ತೆ. ಮತ್ತೆ ಮಸಾಲೆ ನುಂಗೇಲ್ ಚಟ್ನಿ. ದಾದಿ ದೊಡಮ್ಮ. ಸಾಮಾನು ಮುತ್ತೆರ್ ಅಲ್ಪ ನಂಕುದಾನ ತಿಕ್ಕುದು. ದಾದಿ ದೊಡಮ್ಮ. ಕಂಡನಿ ಬೈದೆ. ಅವು ಬರ್ ಅವೇ ಬರ್ತಾರೆ. ಎಂಚಿನ? ಮುಕ್ಲ ಮೀಟಿಂಗ್ ಒಂದೊಂದು ಚಳಿ ಚಳಿ ಮೀಟಿಂಗ್ ಒಂದುಂಡು ಮೀಟಿಂಗ್ ಮೀಟಿಂಗ್ ಭುವಿ ಜೈದಾಲ್ ಭುವಿ ಜೈದಾಲ್ ಭುವಿ ಜೈದಲ್ ಕಿನ್ನಿ ಜೈದೇರ್ ಇತ್ತೆ ಕಲ್ಲುಟ್ಟಿ ಪಂಜುರ್ಲಿಗ ಒಂದುಂಡು ಕೋಲ. ಓಡಿ ಓಲೋ ವೈದ್ಯ. ಗಂಟೆತ್ತೆ ಮೂಜಿ ಮೂಜಾಣ್ ದಾದೆ ಮೂಲ ಅಣ್ಣ ದಾದನ ಪನೊಂದುಲ್ಲೆರ್ ಇಂಕ್ ಅರ್ಥ ಒಂದಿಜ್ಜಿ. ಫೋನ್ ಮನ್ಪಾರ ಏರಿ ಪೋಸ್ ಕೊರ್ಪೊಂತುಲೆ ಫೋಟೋ ಅಣ್ಣನಕುಲು. ಟೈಮ್ ಆಲ್ರೆಡಿ ಮೂಜಾಂಡ್ ಗೈಸ್. ದೊಡ್ಡ ದೊಡ್ಡ ಏರನ್ తెలుపున్నాను ಏರನ್ తెలుపును. ವಿಡಿಯೋ ವಿಡಿಯೋ. ತಪ್ಪುಪ್ಪು. ತಪ್ಪಿತ್ತನ್ನ ಒಪ್ಪು ಮನ್ಪ್ಲ ಪಾಪನು ಪಾವನ ಮನ್ಪ್ಲ ವಿಶ್ವನ ಅಲಿಪ್ಪರ ಕೂಡಾದು ಧರ್ಮನು ಉರಿಪ್ಪರ ಕೂಡಾದು ಯಾನು ಬಣ್ಣ ಪಾರತಿನ ಪೂರೈದಿ ಆಕ ಬಂದು ಬಾರಿ ಬಂತಂದು ಆಕಾಶವುಳ್ಳೆ ಭೂಮಿದಾಲೆ ಭೂಮಿ ಉಳ್ಳೆ ಮನೆ ಮಂಚಾಲೆ ಮನೆ ಮಂಚ ಉಳ್ಳೆ ಪತ್ತೆರ್ನ ಮದಿಪುಡಾದು ಪತಿಪುರ್ನ ಪತ್ತಾದು ಕಾಂಡ ತಿನ್ಲೆ ಕಿನ್ನಿ ತಿನ್ಲೆ. ಚಾ ಪರೊಂದುಲ್ಲೇರು ಮಾತೆಲ್ಲ ಇಂದೆ. ಹೇ ಗೈಸ್, ಕಾಂಡದ ಚಾಪರಿ ಬೊಕ್ಕ ಇಂಕ್ ಬ್ಲಾಗ್ ಕಂಟಿನ್ಯೂ ಮಲ್ಪರ ಆಗಿದೆ. ಪಂಡ ಕೋಲಪುರ ಮುಗಿನಾಗ ಆಲ್ಮೋಸ್ಟ್ ಮಧ್ಯಾಹ್ನದ ಒಂಜಿ 12 ಗಂಟೆ ಆತಂಡು. ಸೊ ಅಂಚಾದ ಇಂಕ್ ಬೊಕ್ಕ ಮಧ್ಯಾಹ್ನ ವನಸಾಯಿ ಬೊಕ್ಕ ನಿದ್ರೆಗೆ ಜಾರಿ ಅಂಡೆ ಪಂಡ ದುಂಬುದಿಂತ ನಿದ್ರೆ ಬಾಕಿ ತನ್ನತಿ. ಸೊ ಅಂಚಾದ ಇತ್ತೆ ಯಾನ್ ಮುಲ್ಪ ಪೂಜೆ ಆಪುನ ತೋಜುನತೆ. ಅವು ನಮ್ಮ ಆನಿದ ದಿನತ ಬೂತೋಗ ಆಪುನತೆ ಐತ ವೀಡಿಯೋವು. ಆನಿ ದಿನ ಬೈಯಡ್ ವೀಡಿಯೋ ಬೂತೋಗಿತ್ತಂಡು. ಸೊ ಯಾನ್ ಅಲ್ತದ ಬೊಕ್ಕ ಮಧ್ಯಾಹ್ನ ಬೊಕ್ಕ ಆಲ್ಮೋಸ್ಟ್ ಬೈಯಡ್, ಸೊ ಸಾರಿ ಆಲ್ಮೋಸ್ಟ್ ಬೈಯಡ್ ಯಾನ್ ಭೂತದ ವ್ಲಾಗ್ ಕಂಟಿನ್ಯೂ ಮಂತೆ. ಸೊ ಇತ್ತೆ ನಿಕುಲು ಪೂಜೆ ತೂವೊಂದುಲ್ಲರ್ತೆ, ಅವು ಭೂತೋಗಾಪಿನ. ಸುಜಿತ್ ಆಂಟಿ. तस्मै श्रीगुरवे नमः. ದೂರ. ಮುಲ್ಪ ನೋಡ್ತಿ, ಮುಲ್ಪ ನೋಡ್ತಿ, ನೋಡ್ತಿ ವ್ಲಾಗರ್ ಉಲ್ಲೇರು ತೂಲೆ ಎಂಕಲ್ಲ. ನೋಡ್ತಿ ವ್ಲಾಗರ್ ಉಲ್ಲೇರು. ದೊಡ್ಡ ಬಿಸಿ, ದೊಡ್ಡ ಸುಸ್ತಾತೀರ್ ಪಾಪ. ಅದೇ ದೊಡ್ಡ ಬಿಸಿ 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 ಇಲ್ಲಿ. ಮುಲ್ಪ ಮಮ್ಮಿ ಮಗಡ್ದೆ. ಮಮ್ಮಿ ಮಗಡ್ದೇರು ಮುಲ್ಪ ಆಂಟಿ ಮೆಗ್ದಿ ಪುರಲೆ. ಹೊಸ ಹೊಸ ಮೋನಿನಿ ತೋಚ್ಪೈನಿ ಮೊಕ್ಲೆ ಪುರ್ದುತೆ ನೆ ಮೇರೆನ್ ತುಲೆ ಮೇರೆನ್ ಝೂಮ್ ಉಡ್ತುಲೆ ದೊಡ್ಡ. ಅದೇ ಗೈಸ್ ಗೊತ್ತುಂಡೆ ಯಾನ್ ಆ್ಯಕ್ಚುಲಿ ನಿಕ್ಲೆಗ್ ಪಲ್ಲಕನೆ ಸ್ಟಾರ್ಟಿಂಗ್ ಪಲ್ಲೆ ಇನಿ ಕೋಲ ನಮ್ಮ ನಮ್ಮ ದೈವದೇವನೆಲ್ಲ ಕೋಡೆ ಕೋಲ ಸ್ಟಾರ್ಟ್ ಆತಂಡು. ಇನಿ ಮಧ್ಯಾಹ್ನ ಮುಟ್ಟ ಕೋಲ ಇತ್ತಂಡು. ಯಾನ್ ಅವು ಕೋಲದ ಬ್ಲಾಗ್ ಪಾಡೋ ಬಂದಿದ್ದೆ, ಬಟ್ ಯಾನ್ ಕೋಲದ ಬ್ಲಾಗ್ ಅಪ್ಲೋಡ್ ಮಲ್ತೊಂದಿದ್ದೆ. ಪಂಡ ಭೂತದ ಬೊಕ್ಕ ಅದೇ. ಹಾಂ ಭೂತದ ಪಾಡೊಂದುಲ್ಲೆ ಬೊಕ್ಕ ಒಂಚೂರು ಒಂಚೂರು ಯಾರು ಪಾಡುವೆ ಮಾತ ದೈವದಲ್ಲ ಪಾಡುಜಿ. ಓಕೆನಾ? ಒಂತೆ ದೈವ ಒಂತೆ ಮೇನ್ ಮೇನ್ ಉಳ್ಕೊಂಡು ಅಲ್ಪದ ಒಂಚೂರು ಒಂಚೂರು ಆ್ಯಡ್ ಮಂತೊಂದುಲ್ಲೆ. ಸೊ ತೂಲೆವೆ ವ್ಲಾಗ್ ಇಷ್ಟ ಆನಂದ ಎನ್ನು ಎನಿಕ್ಲೆಗ್ಲ ಲೈಕ್ ಮನ್ಪುಲೆ ಇಷ್ಟ ಆಂಡ. ಓಕೆ, ಮೂಲೆಂಕ್ಲ ಕಿನಿನ್ ತೋಜ್ಪಾವೆ. ಊರೆಲ್ಲ ಬೇಲೆಡ್ ಬಿಸಿ ಉಲ್ಲೆರ್, ಯಾನ್ ಬತ್ತುದು ಮುಲ್ಪ ವ್ಲಾಗ್ ಮಲ್ತೊಂದುಲ್ಲೆ. ಅಯ್ಯೋ, ಎಲ್ಲ ಕಿನ್ನಿ ಬುಡ್ಪುಜಿ. ಆಯ್ ಬಲ್ಲೆ. ಕೋಡೆ ಬಯ್ಯ 5 ಗಂಟೆಗೆ ಕೋಲ ಸ್ಟಾರ್ಟ್ ಆತಂಡು. ಸೊ ಇನಿ ಕಾಂಡೆ 11 ಗಂಟೆ ಊಟಲಿತ್ತೇನೆ. ರಾತ್ರಿ ಫುಲ್ ನಿದ್ರೆ ಜತೆಮ್ಮ. ಈ ನೀರು ಜೈಜಾರ ಜೈದೇವ್. ಸೊ ಅಂಚಾದು ನಿದ್ರೆ ನಿದ್ರೆ ಅಮಲ್ ಉಳ್ಳ ಇಂಕುಲು. ಇತ್ತೆ ಇನಿ ಬೂತೋಗು, ಇನಿ ಬೂತೋಗು ಪೂರ ಆದ್ ವನಸ್ ಮಲ್ತು ಬೊಕ್ಕ ಪಿದಡು ದಾದೆ. ಇನಿ ದೈವ ಶುದ್ಧ ಆಯರ್ನ, ಇನಿ ದೈವ ಶುದ್ಧ ಆಯರೆಗೆ ಅಂಚ ಇಂಕ್ಲೆ ದೊಡ್ಡ ಪನ್ಪೇರೆ ಅಂತ ಪುಷ್ಪ ಭೂತಗುಂಡ ಅತ್ತೆ. ವರ್ಷದ ವರ್ಷದ ಭೂತ, ವರ್ಷದ ಭೂತಗುಂಡ. ಆ ಇನಿ ಕೋಲದಲ್ಲೇ ಕೊಡತೆ ಇನಿ ಕೋಲ್. ಅಂಚ ಇನಿ ಲೆಕ್ಕದ ಕೋರಿ ದಯಪಂಡ ಕೋಡೆ ದೈವಾಲು ಪೂರ ಮೈಲಿಗೆ ಅದೇ. ಸೊ ಅಂಚ ಇನಿ ಶುದ್ಧ ಎರೆಗೆ ಅಂಚ ಇನಿ ಲೆಕ್ಕದ ಕೋರಿ. ಇದನ್ನ ನಮಕ್ ಕೋರಿ ಪ್ರಮಸ್ತು ಉಪ್ಪುನಗೆ ನಮ್ಮ ರಾಶಿ ರಾಶಿ ಉಪ್ಪುನಗೆ ಇನಿ ಅಂಚ ಇನಿ ಲೆಕ್ಕದ ಕೋರಿ ಕೋರಿ ಮಲ್ತೊಂದುಲ್ಲೇರು ಬಲೆನ ಮಾಡಿ ಅಂಚು ಬರ್ಕ ಕೋರಿದಂಚಿ. Hi, this is ಎಂಗಳ ಕುಟುಂಬದ ಭೂತೋಗು today. So ಎಂಗುಲ್ ಮುಲ್ಪ ಕೋರಿ ಬಾಂಟೆ ಮಾಂತ ಕೋರಿ ಮಾತೊಂದಿಲ್ಲ. ಅಂಚ ಎಂಗುಲೊಂದು ಒಗ್ಗಟ್ಟಾದ್ ಕೋರಿ ಮಾಲ್ಪುನ ಎಂಗ್ಲ ಒಂಜೊಂದು ಪೊರ್ಲು. ಬಾಂಬೆದಾರ್. ಮಾತಾಡ್ಲ ಸೇರ್ದ ಅಂದ ಅಂದೊಂದು ಪಾನೋಡ್ ನಿಕುಲು ಎಂಚಿನ ಅಂಚನೆ ಎಂಗುಲು ತಿಂದು ಕೋರಿ ಪುರ ಆಯ್ ಬೊಕ ಎಂಕುಲು ಎಂಕುಲು ಭಜನೆ ಪುರ ಪಂಡ ಭಜನೆ ಪುರ ಭಜನೆ ಬೊಕ ಕೆಲವರು ಪುರ ಉಲ್ಲೆರ್ ದುಬೈ ಇದ್ದಾರೆ ಮಲ್ಲ ಮಲ್ಲ ಅಂಗಿ ಪುರ ಪಾಡ್ದು ದೂರ ಅಲೆ ಬಲ್ತಿರ್ ಅಕ್ಲೆಲ್ಲ ಒಂಚೂರು ತೆಪ್ಪಲೆ. ಮುಲ್ಪ ಮಲ್ಲ ಮಲ್ಲ ಐಕ್ ನಲ್ಲ ನೀರು ನೀರು ಬೋಡತ್ತೆ ಕಟ್ಟಿಂಗ್ ಮಲ್ಪರುಂಡು ಐಕ್ ಪುರ ರೆಡಿ ಮಲ್ತೊಂದುಲ್ಲ cutting the blog. ಲೊಜ್ಜಿ ಮಾಮೂಲಿರು. ಬಚ್ಚು ma'am. Welcome to KFC. ನೇ ಕೋರಿ ತುಲೆ. ಸೋಕು ಕ್ಲೀನ್ ಆತು. ಇಂದೆ ಇಂದೆ. ಏರ್ನ ನೆಮೂಲು ಯಾಬಾ ಯಾವ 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 ಬರ್ತೇನೆ ಬರ್ತೇನೆ. ಅಲ್ಲೇ ಬತ್ತೀರಿ ಬತ್ತೀರು ಬಾತಿರ್ಲಿ. Welcome back ಆತ. ಕೋಲಪುರ ದಾತಂಡ ಆಂಡ ಕೋಲದ ಬ್ಲಾಗ್ ಪಾಡೊಂದು ಇಜ್ಜಿಯಾನು ದೈವ ದೇವರ್ನ ಬೊಡ್ಚಿ ಭೂತದ ಪಾಡ್ವೆ. ಗಂಟೆ ಬಟ್ಲೆ ಸವಕ ರೈಸ್ ಮಲ್ಪಲೆ. ಆತೆ ವಿಷಯ. ಬಾಯ್ ಬಾಯ್. ಕೋರಿ ಕಟ್ ಮಲ್ತೊಂದುಲ್ಲೆರ್. ಚೂರು ಬತ್ತಲೆ ಒಕ್ಕ. ಗೈಸ್, ಎಂಕ್ ಕಾಸ್ ತಿಕ್ಕುಂಡು, ಎಂಕ್ ಒಂಜಿ ಪರ್ಸ್ಲ ಗಾಡಿಲ ತಿಕ್ಕುಂಡು ಎಂಕ ದುಬೈದ ದುಬೈದ ಆಂಟಿ ನೇ ಎಂಕಿಗೆ ಕೊನೋಡ. ಬೊಕ್ಕ ಒಂದು ಸುಕ್ಕು ಬಂತು ಗೈಸ್. ತುಲೆ ಕೋರಿ ತೊಲ್ಲುದು ಪುರ ಅಂಡಿ ಇತ್ತೆ ಕ್ಲೀನ್ ಮಲ್ತು ದುಲ್ಲೇರು. ಕಟ್ಟರ್ ದುಬೈದ. ಅಣ್ಣ ಅಣ್ಣ ತಿರ್ಗ್ಲೆ ಅಲ್ಲಿ ತುಡ್ದೆ. ಕ್ಲೀನ್ ಮಾಡ್ಕೊಂಡು ಪಣ್ಣಾಗ ಕೈ ಬಿತ್ತು ಪೋಂದುಂಡು. ಏರ್ನ? ಸುಜಾತಕ್ಕನ. ಅಂದ ಅಂದ ಅಂದಂದೆ. ಈ ಬತ್ತಿನೇ ಬತ್ತಿ. ವನಸ್ಸಿಗೆ ರೆಡಿ ಆಂಡ್ ಗೈಸ್, ವನಸ್ ಮಲ್ಪುನ್ನನ. ಗೈಸ್, ಬಲೆ ಬನಸ್ ಮಲ್ಪುಗ. ಅಮಿ. ಸೊ ನನ್ನ ನಮ್ಮ ವನಸ್ಪುರಾದ ನನ್ನ ಪಿದಾಡ್ನು ಗೈಸ್. ಇಂಥ ಬ್ಲಾಗ್ ನಿಕ್ಲಿಗ್ ಇಷ್ಟ ಆವುಂದೆನ್ನುವೆ. ಇಷ್ಟ ಆದಿತ್ತು ಒಂಜಿ ಲೈಕ್ ಮನ್ಪ್ಲೆ, ಅಂಚನೆ ನಿಕ್ಲ ಫ್ರೆಂಡ್ಸ್ನಕ್ಲೊಟ್ಟಿಗೆ ಪೂರ ಶೇರ್ ಮನ್ಪ್ಲೆ. ನನ್ನ ನಮ್ಮ ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕಗ ಆತ್ನೇಟ. ಟಾಟಾ, bye, see ya, take care.